ಬಂದುಲೆ ಗುರುಕುಲೋತ್ಸವ ಪನ್ಪುನ ಆ ಪುದರ್ತುಲೆ ಒಂಜಿ ಸ್ಪಷ್ಟೀಕರಣ ಯಾನು ಭಾರಿ ನಿಖರವಾದ ಮೂಲಕೊರೋಡು. ನಮ್ಮ ಇನಿ ಮಾತ ಸೇರ್ದು ಪೊಣ್ಣು ಆಣು ಒಂಜಾದ ಕಲ್ಪುನಂಚಿನ ವ್ಯವಸ್ಥೆ ಸಾರತ್ತ 835 ವರದಿಡ ಮುಖೇನ ಮೆಕಾಲೆ ಶಿಕ್ಷಣ ಹಿಡ್ದು ಬತ್ತಂದು ಜಿಂಜ ಜನ ನಂಬುದೇರು. ಮಲ್ಲ ಸುಳ್ಳವು, ಮಲ್ಲ ಸುಳ್ಳು. ಅವೇ ರಾಮಕೃಷ್ಣ ಮಠದ ನಿರ್ಭಯಾನಂದ ಸ್ವಾಮೀಜಿನು ಒಂಜಿ ಕಡೆ ಪನ್ಪೇರು ತ್ರಿಬಲ್ ಗ್ರಾಜ್ಯುಯೇಷನ್ ಆಂಡಲ ಬದುಕೆರ ಬೋಡಿತಿನ ದೋಸೆ ಮೈಪರ ಇತ್ತದ ಜೋಕ್ಲೆ ಗೊತ್ತಿಜ್ಜಿಂದು ಬದುಕಲು ಕಲ್ಪವನ ಬೇಲೆವು ಅವೇ ನಮ್ಮ ನಡು ದುಂಬು ಗುರುಕುಲ ಇತ್ತು. ಈ ವೇದ ಕಾಲೋಡು ನಮ್ಮ ಸರಿಸುಮಾರು ಸ ಶ ನಮ್ಮ ಕ್ರಿಸ್ತಪೂರ್ವ ಅಂದುಪುರವಂತ ಬುಡುಕ ಸ ಶ 4ನೇ ಶತಮಾನದ ಉಲೈ ಈ ಬರವಣಿಗೆದ ಕಲೆ ಕುಲಿತನಿಗೆ ಯಾಕೆ ಸಾಕ್ಷಿಲುಲ್ಲ ಸಿವಿಲೈಸೇಷನ್ ನಾಗರಿಕತೆದ ಕಾಲಡ್ಲ ಬರವಣಿಗೆ ಲಿಪಿ ಕುಲಿತನು ಅಂಡ ಅಧಿಕೃತವಾಯದು ಒಂದು ಶಿಕ್ಷಣದ ಔಪಚಾರಿಕ ವ್ಯವಸ್ಥೆ ಬತ್ತಿನವು ವೇದ ಯುಗಟ್ ಚತುರ್ವೇದದ ಪಠಣ ಆಪುನಂಚಿನ ಕಾಲೋಡು ಅಪಗ ರಡ್ಡು ನಮೂನೆದ ಶಿಕ್ಷಣ ವ್ಯವಸ್ಥೆ ಹಿಂದೂಲೆಡೆ ಇತ್ತು. ಒಂಜಿ ಗುರುಕುಲ ಬೊಕೊಂಜಿ ಚಾರಣ ಅಂದು ಗುರುಕುಲ ಪನ್ಪುನ ಪದತ್ತಲಕನೆ 10 ಗುರುಕುಲು ಸೇರದು ಕಟ್ಟಿನ ಕುಲ ಅತ್ತು ಗುರು ಒಂಜಿ ವಿದ್ಯಾರ್ಥಿಲೇನು ಸೇರಾದು ಕಟ್ಟಿನಂಚಿನ ಕುಲ. ಆ ವಿದ್ಯಾರ್ಥಿಲೇನ ಗುರುಕುಲಟ್ ದಾದ ಕಲ್ಪ ಹೊಂದಿತ್ತೇರೆಂದು ಪಂಡ ಸರಿಸುಮಾರು 8 ವರ್ಷದ್ದು 4 ವರ್ಷದ್ದು ಪ್ರಾರಂಭ ಆಡ ಅಧಿಕೃತವಾದ 8 ವರ್ಷದ್ದು 25 ವರ್ಷ ಮುಟ ಅವಳು ವಿದ್ಯಾರ್ಥಿಲು ಇತ್ತದು ಆಶ್ರಮವಾಸಿಲಾದು ಇಲ್ಲಡೆ ಪೋಯರ ಇಜ್ಜ ಅಂದೆ ಗುರುಕುಲ ಸೇವೆದೊಟ್ಟಿಗೆ ಬರವು ಕಲ್ಪ ಹೊಡಿತೀನಿ. ಈ ಸಮಯಡು ನಮ್ಮ ಒಂತ ಒತ್ತುಡು ಪನೋಡಾಯ್ದಿತ್ತೀನಿ ಬಂದುಲೆ ಗುರುಕುಲ ಸೇವೆ ಮಲ್ತೊಂದಿತ್ತೇರು ಆಂಡ ಆನಿ ಕಾಲೊಡು ನಡತೊಂದಿತ್ತಿನ ದಿಂಜ ಗುರುಕುಲಲು ಉಚಿತವಾದ ನಡತೊಂದಿತ್ತನು. ಗುರುಕುಲ ಕಾಸು ಮಲ್ತೇರು ಎಂದು ಬಾಕಿ ದಕ್ಕಲು ಅಂತ ಬೊಬ್ಬೆ ಬಾಡಿಯರು ಅತ್ತೆ ಅತ್ತು ಉಚಿತವಾದ ನಡತೊಂದಿತ್ತೇರು. ತುರೆ ಶಿಕ್ಷಣ ಎಂಬುದು ವ್ಯಾಪಾರವಲ್ಲ. ಮೂಲು ಇನಿದಾದ ನಮ್ಮ ಅಪ್ಲೈಡ್ ಸೈನ್ಸ್ ಯೂನಿವರ್ಸಿಟಿ ಗ್ರಾಜ್ಯುಯೇಷನ್ ಮಲ್ತೊಂದಿಲ್ಲ ಐನಪ್ಪಗ ಕಲ್ಪ ಹೊಂದಿತ್ತೇರು ಮಾರ್ರೆ. ಅಂಕಗಣಿತ, ಪ್ರಾಣಿಶಾಸ್ತ್ರ, ಸಸ್ಯಶಾಸ್ತ್ರ, ಅನ್ವಯಿಕ ಜನಪದ, ಖಗೋಳಶಾಸ್ತ್ರ, ವಿಜ್ಞಾನಶಾಸ್ತ್ರ ಇಂಚ ದಾದಪುರೇನಿ ಆಧುನಿಕ ಡಿಸಿಪ್ಲಿನ್ ಎಜುಕೇಷನಲ್ ಡಿಸಿಪ್ಲಿನ್ ಜ್ಞಾನ ಶಿಸ್ತುಗಳು ಪನ್ಪುನ ಪುದಾರ ಪಡೆಯೊಂದಿತ್ತು. ನಾವು ಪೂರಾ ಕಾಲೋಡು ಕಲ್ಪ ಹೊಂದಿತ್ತೇರು. ಇಂದಿಡ್ದಿಲ್ಲ ಅರ್ಥವತ್ತಾದು ಓಡೆ ಮುಟ್ಟ ಪಂಡ ಅಂಕಗಣಿತನ ದಾಯ ಕಲ್ಪ ಹೊಂದಿತ್ತೇರು ಪಂಡ ಯಾಗದ ಪೊರ್ತುಡು ಸರಿಯಾದ ಸಂಖ್ಯೆ ನೆನಪುದಿಯೋಡು ಏತು ಹವಿಸ್ಸು ಏತು ಸಲ ಏತು ಕಟ್ಟು ಏತು ಪೂಜೆ ಏತು ಸಲ ಇಂದನು ಪೂರ ನೆನಪುದಿಯೋಡು. ಜ್ಯೋತಿಷ್ಯ ಶಾಸ್ತ್ರನ ಕಲ್ಪ ಹೊಂದಿತ್ತೇರು, ಛಂದಸ್ಸುನು ಕಲ್ಪ ಹೊಂದಿತ್ತೇರು. ಮೂಲು ಕುಡೊಂಜಿ ಭಾರಿ ಸೂಕ್ಷ್ಮ ಸಂಗತಿನ ಪನೋಡು ದಿಂಜ ಬಾಕಿ ದಕ್ಕಲು ವಿರೋಧ ಮಲ್ತೊಂದಿತ್ತೀನಿ ಆನಿ ಕಾಲೋಡು ಆಂಜೋಕ್ಲೆಗೆ ಮಾತ್ರ ಗುರುಕುಲ ಪದ್ಧತಿ ತಿನ್ನದು ಮಲ್ಲ ಸುಳ್ಳವಲ್ಲ. ಇಂದು ಅರೆಬರೆ ಪಡಿಪುಂದು ನಮ್ಮಡೊಂಜಿ ಉಂಡು ಅಕಲ್ನ ಬೇಲೆ ಇಂಚ ಮಲ್ತನ ಪುರವಂತೆ ನಮ್ಮ ತನಕ ವಿರೋಧನು ಜಾಸ್ತಿ ಅಪ್ಪಣ ತುಳಿ ಅವ ಪುರುಷ ಪ್ರಧಾನ ಅಂಚ ತುಂಡ ಬಾಕಿ ಮತ್ತೊಟ್ಟು ಪುರುಷ ಪ್ರಧಾನ ವ್ಯವಸ್ಥೆ ಎತ್ತೀನಿ ಶಿಕ್ಷಣ ಇನಿ ಅಕಲು ನಮ್ಮಡದಲ್ಲ ಪ್ರಗತಿಪರ ಆತೇರು ಅವು ಬೇತೆ ಬಾತೇರ ಆಂಡ ಆನಿ ಕಾಲೋಡು ಐದು ಪಕ್ಕ ಬತ್ತಿನ 3ನೇ ಶತಮಾನೋಡು ಬತ್ತಿನಂಚಿನ ಸಂಗಮ್ ಸಾಹಿತ್ಯದ ಕಾಲೋಡು ಪೂರ ದಿಂಜ ಪೊಂಜೋಕುಲು ಕಲ್ತೊಂದಿತ್ತೇರು. ಇಂಜಿ ಉದಾಹರಣೆ ಪನೋಡಿ ಯಾನು ಅವ್ವೈ ಬೊಕ ಕಿಚ್ಚೆಲಿಯಾನ್ ಪನ್ಪುನ ಇರುವೆರು ಪೊಂಜೋಕುಲು ಆ ಕಾಲೋಡು ಬಾರಿ ಪುಗರ್ತೆದ ಕಬಯತ್ರಿಲ ಆದಿತ್ಯರಿಗೆ ಕವಿಕುಲು ಬರವೇ ದಾಂತಿನಕಲು ಕವಿತೆ ಬರೆಯರ ಸಾಧ್ಯನ ಇಂದು ಇರುವೆರ್ನ ಪುದರ್ ಇಂಚ ಸಾರ ಜನ ಇತ್ತೇರು ದಿಂಜ ಜನ ಆ ಕಾಲೋಡು ಕವಿತೆ ಬರೆಯಿನ ಕಲಿತೇರು ದಿಂಜ ಅಧಿಕೃತವಾಯಿನ ಬರವಣಿಗೆ ಬರೆಯೊಂದಿತ್ತೇರು. ಐದು ಬೊಕ್ಕ ನಮ್ಮ ಶಿಕ್ಷಣದ ಪ್ರಸರಣ ಅಂಡು 10 ಯೂನಿವರ್ಸಿಟಿಲು ಬತ್ತನು 10 ಯೂನಿವರ್ಸಿಟಿಲು ನಮ್ಮ ಇತ್ತೆದ ಸರಕಾರ ಒಂತೆ ಆಯ್ತು ಉಮೇದಿಡ್ದು ನಳಂದ ಲಕಂತಿನ ಯೂನಿವರ್ಸಿಟಿ ಪಿರ ಕನಪುನಂಚಿನ ಮಾಮಲ್ಲ ಬೇಲೆ ಮಲ್ತನು ತೂಲೆ ಇಡೀ ಶಿಕ್ಷಣ ಪನ್ಪುನವು ತೊಟ್ಟಿಲ್ದ ಬಾಲೆಯಾದ ಜತ್ತಿನ ಕಾಲೋಡು ನಮ್ಮವಳು ಶಿಕ್ಷಣ ಪನ್ಪುನವು ಜಗಟೆ ಜವನೆ ತಕ್ಷಶಿಲಾ ಪನ್ಪುನವು ಸುರುತ್ತ ವಿಶ್ವವಿದ್ಯಾನಿಲಯ ಈ ಚರಕ ಪಾಣಿನಿ ಚರಕ ಸಂಹಿತೆ ಬರೆಯಿನ ಚರಕ ಆದುಪಡು ಈ ಇಡೀ ವ್ಯಾಕರಣ ಗ್ರಾಮರ್ ಕೊರ್ನಂಚಿನ ಪಾಣಿನಿ ಆದುಪಡು ಮುಕ್ಕಳು ಪೂರ ಕಲ್ತೀನಿ ಈ ವಿಶ್ವವಿದ್ಯಾನಿಲಯ ಇತ್ತೆ ನಮ್ಮ ದುರಾದೃಷ್ಟವಶಾತ್ ಅವು ಪಾಕಿಸ್ತಾನದ ರಾವಲ್ಪಿಂಡಿ ಪನ್ಪುನ ಜಾಗೆಡು ಉಂಡು ನಮ್ಮ ಕಳೆಯೊಂದೈನು ಅಖಂಡತೆ ಬುಡ್ದು ಐದು ಬೊಕ್ಕ ಭಾರಿ ಇಂಟ್ರೆಸ್ಟಿಂಗ್ ಆಯ್ನ ನಮ್ಮ ಜೋಕ್ಲೆಗೆ ನಮ್ಮ ಪನೋಡಾಯಿನಂಚಿನ ಸಂಗತಿ ರಡ್ಡನೆ ಗುರುಕುಲವಾಯಿನ ವಿಶ್ವವಿದ್ಯಾನಿಲಯವಾಯಿನಂಚಿನ ನಳಂದ
ನಮ್ಮ ಮಾನ್ಯ ಪ್ರಧಾನಮಂತ್ರಿಗಳು ಐತ ಕಡೆ ದಿಂಜ ಉಮೇದು ಕೊರ್ದ ಇನ್ನು ಪುನರುತ್ಥಾನದ ಬೇಲೆ ಮಂತಿರುತ್ತಲೆ ಅವು ಬಿಹಾರಡು ಉಂಡು ನಳಂದ ಯೂನಿವರ್ಸಿಟಿ ಆ ಕಾಲೋಡು ಎಂಚೆತ್ತನದು ಬಂಡ ನಮ್ಮ ಇನ್ನು ನಂಬರ್ ಯೂನಿವರ್ಸಿಟಿಯಿಂದ ಉಪ್ಪುನ ಬಾಕಿದ ಔಪಚಾರಿಕ ವಿಶ್ವವಿದ್ಯಾನಿಲಯನ ಪೂರ ಪನೊಂದುಲ್ಲ ಆ ಕಾಲೋಡು ನಳಂದ ವಿಶ್ವವಿದ್ಯಾನಿಲಯಡು 10,000 ವಿದ್ಯಾರ್ಥಿಗಳಿತ್ತೇರು ಸಂಸ್ಕೃತ ಮೀಡಿಯಂ ಅವು 13 ಹಾಸ್ಟೆಲ್ ಇತ್ತು 1,500 ಶಿಕ್ಷಕರಿತ್ತೇರು 7 ಆಡಿಟೋರಿಯಂ ಇತ್ತು ಹಾಲು ಆಡಿಟೋರಿಯಂ 7 ಇತ್ತು ಬೊಕ್ಕ ವಿಶೇಷವಾದ 13 ಹಾಸ್ಟೆಲ್ ಇತ್ತು ಐಡಿದಲ ವಿಶೇಷವಾದ ಆ ಕಾಲೊಡುಲ ಕಾಲೇಜಿಲಡಿ ಯೂನಿವರ್ಸಿಟಿ ಇಟ್ಟು ಸ್ವಿಮ್ಮಿಂಗ್ ಪೂಲ್ ಇತ್ತು ತಾಮರದ ಕೆರೆ ಕುಲುಗೆವು ಜೋಕ್ಲಿಗೆ ಸ್ವಿಮ್ಮಿಂಗ್ ಕಲ್ಪ ಒಂದುಲ್ಲೇರಿ ಇನಿ ನಮ್ಮ ರಾಷ್ಟ್ರೋತ್ಥಾನ ಶಾಲೆ ಅವೇ ಪರಿಕಲ್ಪನೆದ ಶಿಕ್ಷಣ ವಿದ್ಯಾಲಯ ಮಲ್ತೊಂದು